ಮುಟ್ಟ ಅಡ್ಜಸ್ಟ್ ಮಲ್ತೊಂದು ಪೋಪಿನಿ ಪೂರಲ. ಇಂಕ್ ನೆಟೆ ಗ್ಯಾಸ್ ದೀಯರೆ ಇಷ್ಟ ಈ ಪೊಸಿಷನ್. ದಾಯೆ ಪಂಡಂಡ ನೆಟೆ ಕಂಡಿ ಉಂಡು. ಇಂಕ್ ಕಂಡಿದಲ್ಪ ಪಿದಯಿ ಓಪನ್ ಆದ್ ಇಪ್ಪರೆ ಇಷ್ಟ. ಯಮ್ಮೋ, ಎಂಕ್ ಪೋಡಿಗೆ ಲೋಕುಂಡ. ಎಂಕ್ ಒರ ಒರ ಅಲ್ತದ ಬೂರಿಯೆ. ಎಂಕ್ ಅವು ಶಬ್ದ ಇಲ್ಲ ಕಾಂಡ್. ಇದು ಎತ್ತರ ಆಯ್ತಾ? ಎಂಕ್ ಎತ್ತರ ಆಯ್ತು. ರತ್ನಕ್ಕ ಪಾಪ ಚಾಮಲ್ದ ಕೊರಿ ಚಾಲ ದೋಸೆ ಅಲ್ಲ. ಕಾಯ್ದ ಕಜಿಪು ಉಂಡು. ಬಾರಿ ಶೊಕಾತನ್ ಕಾಯ್ದ ಕಜಿಪು. ಇಂಕ ದೋಸೆ ಚಾಂತು. ಆಹಾ, ನಮ್ಮೆಲ್ಲ ನಮಕ್ ಏತ್ ಇತ್ತುಂಡಲ ತಿನ್ರೆ ಆಪುಜಿ. ಕಾಯ್ದ ಕಜಿಪು ಶೋಕಾತನ್. ಮೀನು ಮಲ್ಲ ಮಲ್ಲ ಬೂತಾಯಿ ಬೈತು. ಹಾಯ್, ಹಲೋ, ನಮಸ್ತೆ. ನನ್ನ ಗಂಡ ಬಂದಿದ್ದಾರೆ ಇವತ್ತು. ಎಂತ ತಂದಿದ್ದಾರೆ? ಏನೊಂದು ಮೀನು ಮಲ್ಲ ಮಲ್ಲ ಬೂತಾಯ. ಬೊಕ್ಕೊಂದು ಜೀರಿಗೆ ಏಪದ ಬರೋದಿತ್ತೀನಿ. ಇತ್ತೆ ಇನಿ ಬತ್ತೀನಿ. ಏಪ ಬರೋಡಿತ್ತೀನಿ ನನಗೆ. ಏಪಕ್ಕೆ ಜೀರಿಗೆ ಖಾಲಿ ಆತನ ಬಂತೆ. ಕಮ್ಯಾಂಡಿರ್ ನಬುರಾ ವೈ. ಏನ ತಿಂದರು? ಇಲ್ಲೇ ಜ್ಯೂಸ್ ಬರಲಿ, ಜ್ಯೂಸ್ ಬರಲಿ. ಹಾಂ, ಬಾಯ್ ಬಾಯ್. ಓಕೆ, ಒಂದು ಗಂಟೆ ಹತ್ತನೇ ಎಸ್ಕೊತಾನೆ, 10:30 ಒಂದು ಬರ್ತಾನೆ. ಸೊ ಯಾನ್ ಎಡಿಟಿಂಗ್ ಮಲ್ತೊಂತೆ. ನನ್ನ ಹಸ್ಬೆಂಡ್ ಡ್ಯಾನ್ ಮೀನು ಕಂಡ್ರೆ ಬಂದಿತ್ತೆ. ಅಂಚನೆ ಜೀರಿಗೆಲ್ಲ ಖಾಲಿ ಆದಿತ್ತಾನೆ. ಸೊ ಜೀರಿಗೆಲ್ಲ ಪತ್ತೊಂಬತ್ತೀರು. ನನ್ನ ರಪ್ಪ ಅಡಿಗೆ ಅವು. ಮೀನು ಮಲ್ಲ ಮಲ್ಲ ಬೂತಾಯಿ ಬೈತೇನೆ. ಸೊ ನುಪ್ಪು ಗ್ಯಾಸ್ ಉಂಡು. ಇತ್ತ ಗ್ಯಾಸ್ ಮಲ್ಪರಲ್ಲ, ಪೂಡ್ಗೆ ಹಾಕೊಂಡು. ಗ್ಯಾಸ್ದ ಬೆಲೆ ಜಾಸ್ತಿ ಆತನಿಗೆ. 3,000 ರೇಟ್ ಆಪಿನ ಚಾನ್ಸಸ್ ಉಂಡು ಗ್ಯಾಸ್ಗೆ. ಅದು ಅಲ್ಪ ಅಲ್ಪ ಹೋಟೆಲ್ಲ ಬಂದಾತಂಡೆ. ಓಕೆ, ಮೀನು ತೂಲೆ, ಬೊಡ್ಡೆ ಬೊಡ್ಡೆ ಬೂತಾಯಿ. ಓ ವಾ, ಸೂಪರ್. ಬೊಡ್ಡೆ ಬೂತಾಯಿ ಇಲ್ಲೇ ಎಲ್ಲ ಈ ಕಡೆ ಗಸಿ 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 ಮಲ್ಪೊಡು ಗಸಿ. ಓಕೆ ಸರ್, ರಪ್ಪ ಎಡಿಟಿಂಗ್ ಮಲ್ತದು ಬೊಕ್ಕ ರೆಡಿ ಮಲ್ಪುಗ. ಓಕೆ, ಅಂತನೆ ಸಾಮಾನು ಪೂರ ಜತ್ತೆ. ಆಮೇಲೆ ನೀರುಳ್ಳಿ, ನೀರುಳ್ಳಿ ಬೆಳ್ಳುಳ್ಳಿ ಪಾಡ್ದಿನಾಂಡ್ ಮುಗಿಯುಂಡು. ಒಂಜಿ ಮಂಡೆ ಬೆಚ್ಚ ಏನು ಇತ್ತೆ ತಾರ ಎಂಚ ಬೇರೆ ಮುಂದೆ ಮಂಡೆ ಬೆಚ್ಚ ಆತನ. ರೀಸನ್ ಏನ ಗೊತ್ತುಂಡೆ? ಪೆರದರೆ ಉಂಡು. ಆ ಪೆರದರೆ ಅವಸ್ಥೆ ಅಸಲು ಏನಾಗ್ತದೆ. ಅಮ್ಮ, ತಾಳಿ ಪೋತಂಬಾನೆ ಕಟ್ಟು ಮುರಣಿಯನ್ನ ಮಂಡೆ ದರಿಯಂದಿನ ಪುಣ್ಯ ಕಾರ್. ಅವು ಎಂಚ ಮಂಡ ಯಾನ್ ಅವು ಎನ್ನ ವೇಟ್ ಅದಾತನ ಗೊತ್ತು. ಜಿಂಕ್ ಬೇರೆ ಒಂದುಲ್ಲೆ ಬರೆ ಒಂದುಲ್ಲೆ. ಯಾನ್ ಏನೋ ಯೋಚನೆ ಎಪ್ಪೆರಪಿನಿ. ಒಂದು ಅವು ಕಟ್ಟಾದ ತಿರ್ತು ಜಕ್ಕಗೆ ಯಾನ್ ಮೂಲ್ಕುಂದೆ. ಪಿರವು ಗೋಡೆ ದಾದನ ಪುಣ್ಯ ಮಂಡೆಗೆ ಆತದಿಜಿ. ಗೋಡೆಗೆ ದಾದನ ಪುಣ್ಯಾಡು, ದೇವರನ ಪುಣ್ಯನ ದಾದನ ಇಜನ ಸಾರಿ ತಾಗುಂಡು ಎಂಕ್ ಮಂಡೆಗ್, ಪಿರ ಮಂಡೆಗ್. ಇಂಚ ಇಂತೆ ತಾರೆ ಪಿರಪುನಿ ಇಂಚನೆ ಮಂಡೆ ಬೆಚ್ಚಾತನ. ಅವು ಎಂಕ್ ನೆನಪಾಪುಜಿ. ಅವು ಕಜಿಪಾನಾಗ ಮಾತ್ರ ನೆನಪಾಪಿನಿ. ಏನಲ್ಲ ಸಾಮಾನು ಖಾಲಿ ಆತಿನ ಅತ್ ಪೆರದನೆ ಸರಿ ಇಜ್ಜಂದಿನ ಪೂರ ನೆನಪಾಪಿನಿ. ಎಂಕ್ ಹಸ್ಬೆಂಡ್ ಬಂದಾಗ ನೆನಪೇ ಆಪುಜಿ. ಇತ್ತೆ ಎಂಚಾಂಡ್ಲ ಪೆರೆಯೋಡು ಮೀನು ತಂದೆರತ್ತ. ಓಕೆ, ಒಂದು ಪೆರೆ ಕರಪ್ಪ ದಾರ ಇಲ್ಲ, ದಾರ ಇಲ್ಲ, ಖಾಲಿ ಹಣ್ಣು ಮಾರೆ. ನನ್ನ ಇತ್ತೆ ತಾರೆದ ರೇಟ್ ಕಮ್ಮಿ ಹಣ್ಣು. ಕಾರದನ್ನೆಲ್ಲ ರೇಟ್ ಕಮ್ಮಿ ಅವ್ನು ಪನ್ಪೇರಪ್ಪ. ಗೊತ್ತುಜ್ಜಿ ಎಂಕ್. ಒಂಜಿ ರೇಟ್ ಜಾಸ್ತಿ ಅನ್ನಾಗ ಒಂಜಿ ಚಿಕ್ಕ ಕಮ್ಮಿ ಆಪುಂಡು ದಾದ. ಜೀರಿಗೆ ಕಂದಿರುತ್ತೆ ದಿಂಜಾವು. ಲಾಸ್ಟ್ ಐತಿ ಒಂದು ತಾರಾಯಿ ಫ್ರಿಜ್ ಇಡ್ತೀನ. ಬೊಕ್ಕ ಖಾಲಿ. ನನ್ನ ಎಂಕ್ಲೆಗ್ ಮುರಣಿ ಏರ್ ಕೊರ್ನಿ ಎಂಕ್ಲೆ ತಾರಾಯಿ. ಹಾಂ, ಮುರಣಿ ಒಂಜಿ ಏರ ಏರ್ನ ಕಸ್ಟಮರ್ ಪಾಪ ರಿಕ್ಷಾಡ್ ಅರೆಗ್ ತಾರಾಯಿ ಅನ್ಲೋಡ್ ಮಲ್ಪುನಾಗ ಒಂಜಿ ಮೂಜಿ ತಾರಾಯಿ ಕೊರಿಯೆರ್ಗೆ. ಅವೇ ಮೂಜಿ ತಾರಾಯಿ ಇನಿ ಇನಿ ಮುಟ್ಟ ಬತ್ತಂಡು. ಐದು ದುಂಬು ಮೇರ್ನ ಫ್ರೆಂಡ್ ಅಲ್ಪ ಅವೇ ನಂದಳಿಕೇಡ್ ಆರ್ ಒಂಜಿ ಪಾಪ ಆತ್ ತಾರಾಯಿ ಕೊರ್ದಿತ್ತೆರ್. ಪನ್ಪಿನಿ, ಕೆಲವರು ಒಂಜಿ ಹೆಲ್ಪ್ ಆಪೆರ್. ಅವೇ ಖುಷಿ ಆಪುಂಡು ಒರೊರ ತೂನಗ. ಪಂಡ ನಮಲ ಎಡ್ಡೆ ಬೋರ್ಡ್ ಬಂದಿನ ಐಕೆ ಯಾನ್ ಪನ್ಪಿನಿ. ಅಪ್ಪನ ಮತ್ತೆ ದಾದ ಪಾತೆರ್ನು? ತಾರಾಯಿ ಪೇ ರಪ್ಪ ರಪ್ಪ. ದೇವ್ರೆ, ಇಂತಲ್ ಸರ್ಕಸ್ ಮಲ್ಪಡಾಪುಂಡು ತಾರಾಯಿ ಪೆರೆಯರೆ. ಮೀನು ಪೂರ ಮಲ್ತ್ ದಾಂಡ. ಇತ್ತೆ ಎನ್ನ ಕಜಿಪುನು ಕೊದ್ದೆರೆ ಒಂದುಲ್ಲೆ. ಸೊ ಎಣ್ಣೆ ಪಾಡ್ದ ಫಸ್ಟ್ ಒಂಚೂರು ನೀರುಳ್ಳಿನ ಚೂರು ಫ್ರೈ ಮಲ್ಪುವೆ. ಇಂಚಲ ಮಲ್ಪುವೆರ್. ಬೂತಾಯತ್ತೆ ಅಂಚ ಅದು ಯಾನು ಅಂಚನೆ ಪುಳಿ ಮುಂಚೆ ಕಂಡು ಅಂಚ ಮಲ್ಪುವೆರು. ಯಾನೊಂಚೂರು ತಾರಾಯಿ ಪಾಡಿಯ. ಎಂತಲೆ ಅರೆಪ್ಪು ರೆಡಿ ಆತನ. ಗಸಿ ಬುರ್ಚಿ ಹೆಂಗೆ ಸಾರು ಬೋಡು. ಸೊ ನೀರು ಕೊಡ್ಕೊಂಡಿತ್ತು. ಚೂರು ನೀರು ಕೊಟ್ಟುಗ. ಓಕೆ, ರುಚಿಗೆ ತಕ್ಕ ಉಪ್ಪು ಪಾಡ್ದು, ಮೀನು ರುಚಿಗೆ ತಕ್ಕ ಉಪ್ಪು ಪಾಡ್ದಾರೆ ಬೇರ್ದೆ ಕೈ ಅಂತುಲೆ ಮೀನು ಮುಲ್ಪ ಮಲ್ತದಿತ್ತೆ ತುಲೆ. ಯಾನೆಂದಿನಿ ನೆತ್ತ ಒಟ್ಟಿಗೆ ಸಪ್ರೇಟ್ ಯಾನ ಒಂಜಿ ಕೋಪಲ ಪತ್ತೊಂದು ಆ ಸೈಡ್ ತೆತ್ತಿ ಉಂಡತ್ತ ಪಂದು ತಾಲೆ ಜೀತಿತ್ತು ಮಲ್ಲ ಮೀನು ತುಲೆ ತೆತ್ತಿಜ್ಜಿನ ಇಟ್ಟು ಭಾರಿ ಬೇಜಾರಣ ಇಂಕ್. ಓಕೆ, ಅರೆ ಸರಿ ಗೊತ್ತಿನ. ಸೊ ಮೀನು ಪಾಡ್ದ ನೀನು ಕಟ್ ಮಲ್ತು ಪಾಡೋಡಿತ್ತಾನೆ ಎನ್ನ ಕಣ್ಣನ್ನು ನೆಪ್ಪಿರು. ಬಟ್ ಎಂಕ್ ಇಡೀ ಇಷ್ಟ, ಇಡೀ ಮೀನು ಪಾಂಡ ಇಷ್ಟ. ದೂರ ಹೊಲ್ತಿನ್ವೆ. ಹಾಯ್ ಅಭಿ. ಮೈಪು ಏನು ಎಕ್ಸಾಮ್ ಈಸಿ ಇತ್ತನಾ? ಇಷ್ಟ ನಿನಗೆ? ಪೂರ ಕಂಪ್ಲೀಟ್ ಮಲ್ತಾರಾ? ಹಾಂ ಅಪ್ಪೋ ಹೂ ಬತ್ತಿತ್ತು. ಎಂಕ್ ಎನ್ನ ಟೆನ್ಷನ್ ಗೊತ್ತುಂಡ? ನಿಕ್ಲೇದಾಲೆಜ್ಜಿ ಆಯ್ ಬರ ಎಡ್ ಬರ ಎಂದ ಕುಲ್ಲಾಡು ಅದು ಈರಿ ಕೇಂಡರ್ ಕಲ್ಪವ್ನ ಯಾನತ್ತ. ಎಂಕ್ ಟೆನ್ಷನ್ ಬರೆತನ ಹೆಜ್ಜೆ ಅಂದ. ಏನಬ್ಬ ಏನು ಬರೆಯ ಏನಬ್ಬ ಇದನ್ನು ಹೆಂಗೆ ಕೊಡ್ತೀನನ್ನೇ ಬೈದನ ಪೂರ ಕಲರ್ದ ಅವು ಅವು ಮಲ್ತಾನ, ಕರೆಕ್ಟ್ ಮಲ್ತಾನ. ಏ ಐಕೊಂಚೂರು ನೀರು ದಿಲ್ಲಿ. ಓಲು ಸ್ಟೀಲ್ ದೇಟ್ ಪರ್ಪುಜಿಗೆ ಪಾಪ ಪಕ್ಕಿಲು ಪೂರ ಬಾಯಿ ಬಿಡೊಂದುಲ್ಲ. ಏ ಪೊಚ್ಚಿಮೆ ಪೊಚ್ಚಿಮೆ ಬರಡುಮೆ ಪಕ್ಕಿ ಬಲ ಅಂಚಿ ಬಲ ಬುಡು ಬುಡು ಬೊರ್ಚಿ ಬುಡು ಬುಡು ಗಾನ್ ಬೆಟ್ ಮಾಡುವೇನು ಗ್ಯಾರಂಟಿ ನಿಕ್ಕ ಬರೋದುಂಡು. ಉಂಚಿ ಬಲ ಪೋಯಣ ಮಿನಿ ಗ್ಯಾರಂಟಿ ಬೆಟ್ ಮಾಡುವೇನು ಸತ್ಯ ಬನ್ಪೇನು. ಹಾಂ ಹಬಿ I ಕೊಂಚೂರು ದಿಲ್ಲೆ ಸ್ಟೀಲ್ಡ್ ಸ್ಟೀಲ್ ಡಟ್ ಬೇತೆಟ್ಟ ನೀರು ದಿಲ್ಲೆ. ಪೋ ಲಕ್ಕ ಲಕ್ಕ ಅವು ಸ್ಟೀಲ್ ದಕ್ಕೆ ಬರ್ಪುಜಿಗೆ ನೇ ಬಲ ಬಲ ಬಲ. ಎಂತ ಮಾಡ್ತಿದ್ದೀರಾ? ನಿಮ್ಮದು ಸರಿ ಆಯ್ತಲ್ಲ? ನಿಮ್ಮದು ಸರಿ ಆಯ್ತಾ? ನಿಮ್ಮದು ಗ್ಯಾಸ್ಟ್ರಿಕ್ ಎಲ್ಲ ಸಮ ಆಯ್ತಾ? ಎಂತ ಲಿಂಬೆಯಾ? ಲಿಂಬೆ ಸರ್ಬತ್ ಮಾಡ್ತಾ ಇದ್ದಾರೆ. ಸಾಯಂಕಾಲ ಭೂತ ಗಸಿ ತುಲೆ ಗಸಿ ಅಲ್ಲ. ಓ ಶಿಟ್, ಸಾರು ನಮ್ಮ ಭೂತೈದ ಗಸಿ ತೂಲೆ. ಒಂಚೂರು ಪುಲಿ ಉಂಟು ಮಾಡು, ಚೂರು ಪುಲಿ ಕಮ್ಮಿ ಇತ್ತು. ಇವರು ಇಲ್ಲಿ ಎಂಕ್ಲೇಗ್ಲ ಅಪ್ಪಾಡು ಎಂಕ್ಲೇಗ್ಲ ಮಲ್ಕುಲ್ಲ ಎಂಕುಲ್ಲ ಪರ್ಪ ಓಂಡು ಈತು ಚೂರು ಚೊಂಬುಡು ಏತು ಜನಕ್ಕೆ. ಏ ಬೊರ್ಚೆ ಬೈ ಪ್ಲೀಸ್ ಪ್ಲೀಸ್. ರೈಟ್ ಅస్తావు. ఒక ನೀರು. ಸತ್ಯ ಸ್ಪ್ರೈಟ್ ಎತ್ತುಗ ಏನು ಚೂರು ಪರ್ಪೆ ಸ್ಪ್ರೈಟ್ ನೀನಿ ನಾನು ಈ ಬಾಟ್ಲಿ ಸ್ಪ್ರೈಟ್ ಇತ್ತಲ್ಲ. ಫುಲ್. ಕೋಲ್ಡ್ ನೀರು ಪಟ್ಟೆ ಖುಷಿ ಆಪುಂಡು. ಬಲ ಸೋಡಾ ಬಲ ಸೋಡಾ ದಾನೆ ಹೆಂಗೆ ನೋಡ. ಓಕೆ, ಗಂಟೆ ಬ್ಲಡ್. ಸೊ ಯಾನಿತ್ತೆ ಹೇಮಕ್ಕ ಗೊಂಜಿಂದು ಕೊರ್ರೆಂಡು ಹೋಗುತ್ತನೆ ಅವು ಕಟ್ಟಡ ಲೈಸೆನ್ಸ್ ಒಂಜಿ ಬೋರ್ಡ್ಗೆ. ಸೊ ಒಂಚಾರು ಅಡೆ ಹಿಂಗೆ ಕೊರ್ದು ಬೊಕ ನಮ್ಮ ಇಲ್ಲದಡೆ ಪೋಂದುಲ್ಲ. ಗಂಟೆ ತಿನಿ ರಡ್ಡಿ ಬೇಗ ಲಕ್ಕಗ. ಮೇರಿತ್ತೆ ಪೋಪೇರಿಗೆ ಐಕೋಸ್ಕರ ಎಂಕಲ ಪೋಂದುಲ್ಲ. ಬೊಕ್ಕ ಮೂಲು ಇಲ್ಲೆಲ್ಲ ದುಂಬು ಬೊಕ್ಕ ಏನು ಎಕ್ಸಾಮ್ ಎಲ್ಲ ಮುಗಿಂಡೆ ಎಲ್ಲ ಡ್ರಾಯಿಂಗ್ ಅಂಚ. ಡ್ರಾಯಿಂಗ್ ಜೊತೆ ಕಂಪ್ಯೂಟರಾ? ಹಾಂ. ಇದು ಈಸಿ ಈಸಿ ಕ್ವಶನ್. ಈಸಿ ಇತ್ತನಾ? ಟಾಯ್ಲೆಟ್ ಪೂರ ಕಂಪ್ಲೀಟ್ ಆಗ್ತಂತಾನೆ. ಅಕ್ಕ ಆನ್ ಬೇ ಪೋರ್ಚಿ ಬೇ ಬಲ ಬೆಂಚಿ ಮುರ್ಚಿ ಬಲ ಗಾನ್ ಬಲ. ಹ್ಞೂ ಹ್ಞೂ ಇನ್ನೂ ಆತಿಜ, ಇನ್ನೂ ಆತಿಜಿ ಗೈಸ್. ನಾನು ಹಣ್ಣು ಎಂದಿತ್ತೆ ಇಂದು ಕಂಪ್ಲೀಟ್ ಪೂರ ಹಣ್ಣು ನಿಂದಿತ್ತೆ. ಖಾಲಿ ಟಾಯ್ಲೆಟ್ ಕಿಚನ್ನ ಮಾತ್ರ ಬಾಕಿ. ಇನ್ನೊಂದು ಒಂದು ಟೈಲ್ಸ್ ಫುಲ್ಲಿ ಶೋ ಕೊಡದೆ. ಹ್ಞೂ ನೆಕ್ಕ ಆತಿಜಿ ನೆಲ್ಲಕ್ಕ. ಹ್ಞೂ ಹ್ಞೂ ಸೀನ್ ಆಗ್ತದೆ. ವೈರ್ ತಗೊಂಡು ತಿರ್ತು ನಾನೇ ಆತಿಜಿ. ಅವು ಖಾಲಿ ಐತೆ. ನಾನು ಬಂದೇನ ಬಂತೀನಿ ನೆಲಕ್ಕೆ. ಹ್ಞೂ what? इसमें थोड़ा बेड डलवाओ सर, बोलते ಆಮೇಲೆ हाँ। ಬೆಡ್ಡಿಗೆ. बेड डालेंगे। ಉಂಟಲ್ಲ ಬಿಜದ. ಅಪ್ಪ, ಪಿಂಗನ್. ಗಾಳಿ ಬರ್ಕೊಂಡು ಬಟ್ ತುಂಬುಡು ಎದುರು ಉಂಟಾರ. ನಾ ಪಿಂಗನ್. ಎಂಗಳು ಮೂಲೆ ಕುಲ್ವ ರತ್ನಾಕನ ಲತ್ತ ಹೇಮಕನ ಕೂಡ ನೀರು ಬಯ್ಯ ಬರ್ಬಾರ ಇದೆ. ಏನಮ್ಮ ಹೇಮಕನಡಿ ಬೋಯ? ಮೂಲೆ ಕುಳ್ಳು. ಅಂಚಿನ ಬಾರಜ್ಜಿ ಮೂಲ ರತ್ನಕನ ಕುಲ್ವ ಕೂಡ ಬರೋಡು ಕೂಡ ಕೂಡು ಮೂಲೆ ಕುಲ್ವ ಬಯ್ಯಗ ಕಡವ ಬರ್ದಾಪುಣ ಮೂಲೆ ಕುಲ್ವ ಮೂಲೆ ಉಲ್ಲೇರ ಮಿತ್ತೆ ಅವಿ ಬಯ್ಯ ಕಡಪ ಬಾರ್ದಾಪುಣ. ಮುಕೆಲ್ಲ ದಾದ ಬೇಲೆ ಉಂಡಪ್ಪಣ ಇನ್ ದಾದ ಮಲ್ಪರೆ ಇಲ್ಲಿ ದಾದ ಬೇಲೆ. ಕಿಚನ್ ಗ್ರಾನೈಟ್ ಮಾತ್ರ ಅದ, ಟೈಲ್ಸ್ ಪಾಡು ಇರತ್ತ ಹೌದಾ? ಅವಣ ಹೇಮ ಕನ್ನಡ ಪೋಯ ದಾದ ಕಾರ್ ತಿರ್ತಿದ್ದೆ ಅನ್ ಗೊತ್ತುಂಡ. ಏ ಹೋಯ್ ಹೇಮ ಕನ್ನಡ ಬೈ ಏಸಿದಲ್ಲ ಏಸಿದಲ್ಲ ಕುಲ್ಲ ಕಲ ಓನಾಗಲ ಬಾರಿ ಅಂತೇರಿ ಅನ್ಪಿರ ಬನ್ನಾಗಲ. ಮಡಚೊಂದಿತ್ತಿನತ. ಬರೋಂದಿತ್ತಿಲ್ಲ ಕಾಂಡೆಂಕ್. ಲಾಟ್ ಪಾಡ್ದು ಆತ್ ಮಡಚೊಂದಿತ್ತೆ. ಎಂಕ್ ಈರ್ದಾದ ಬರಿ ಓ ಓ ಮೆರ್ನ ಒಂಜಿ ಮಲ್ಲ ಒಂಜಿ. ಎಲ್ಲಿ ದಾಲ ಇದ್ದೆ. ದಾದ ನಾವೊಂದುಂಡು ಬಾರಿ ಮಲ್ನಾಡು ಯಾ ಬಿಡೋ ಇಲ್ಲ ಸೊ. ನೀಕ್ ಯಾಕ ಡ್ರೆಸ್ ಮಡಚಿದಿನ ಬರೀ ಒಂದಿತ್ತಿಲಕತ್ತು. ಎಂಕ್ ಅಂಚನೆ ಬರೀ ಒಂದಿತ್ತಿಲ್ಲ ಕಾಂಡ್. ಸ್ವಲ್ಪ ರೆಸ್ಟ್ ಮಾಡಿ ಮತ್ತೆ ಮಡಚು ಅಂತಿದ್ದೆ, ಮತ್ತೆ ಅದ್ರ ಆಸೆ ಇಟ್ಕೊಂಡು ರೆಸ್ಟ್ ರೆಸ್ಟ್ ಮಾಡ್ಲಿಕ್ಕೆ ಆಗಲ್ಲ. ಅದೇ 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 ಅದೇ. ಇನ್ನು ರೆಸ್ಟ್ ಮಾಡುವಂತ. ಅದೇ ಅದೇ ಇಂದ ಅದೇ. ಓ ಬ್ರಹ್ಮಕಲಸ ಮುರಾನಿ. ಪ್ರಿಪೇರ್. ರಿಪೇರ ವಿಜ್ಞಾಪನೆ ವಿಜ್ಞಾಪನೆ. ಅವು ಕೂಡ ಬರೆಯೋರಂದ್ರೆ. ಅವರ ಚಪ್ಪಲಿ ತೀರ್ಥಕುಲ್ಲೆ ಬಾ, ತೀರ್ಥಕುಲ್ಲೆ ಮಂಗ ತೀರ್ಥಕುಲ್ಲೆ ಕಾಲ ವೈಟ್. ಅವೇ ಒಂದು ಒಂದು ಪೂರ ಆಂಡ್ ನೆಕ್ ಕಿಚನ್ಗೆ ಗ್ರಾನೈಟ್ದ ಉರ್ದೊಂದುಲ್ಲೇರು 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 ಅತ್ತು ತಿರ್ ನಮ್ಮ ನೆಕ್ಕಿ ಕಡಬಾಗ್ ಗ್ರಾನೈಟ್. I ಕುಡ್ದೊಂದಿಲ್ಲ ಕಂಡ. ಪಂಡ ಏನು ನೈಸ್ ಅವು ಮಲ್ತೊಂದುಲ್ಲೆ ನೈಸ ಇಂಚೆನ. ಚೂಪ ಏನ ನಾವು ಒಂದು ಒಂದು ಉಂಡುಗೆ ಚೂಪು ಉಂಡುಗೆ ತೈನ ಮಲ್ತೊಂದುಲ್ಲೇರು. ಹೆಂಗ್ ಈ ಲಾಸಲ್ಲಿ ನೀನು ದಸಲಿ ಅನ್ ಎಂಕ್ಲ ಬೆಲೆ ಪಕಡದ ಆಗಿ ಬಂಗ ಅಂದವೆ. ಫಿನಿಶ್ ಆಗ್ಬೇಕು ಬತ್ತು. ಆಮೆ ಆಮೆ ಇದು ಎಲ್ಲ ನಾವೊಂದು ಫಿನಿಶ್ ನಾನು ಸೋ ಸೋ ಗುರುವಾರ ನಾನು ನನ್ನ ಬುಧವಾರ ಬೆಲೆ ಗುರುವಾರ ಆಗ್ಬೇಕು ಬೊಕ್ಕದ ಪೇಂಟ್. ಪೇಂಟ್ ಲಾಸ್ಟ್ ಅದ. ಲಾಸ್ಟ್ ನಾನು ಆಂಡತ್ತ ಲಾಸ್ಟಿ ಬೆಲೆ ಆಂಡತ್ತ ಕಂಪ್ಲೀಟ್ ಒಂಬತ್ತನದ. ಇವೊಂಜಿ ಮಲ್ಪ ಕಾರ್ಡ್. ಹಿಂಗೆ ಬುರ್ಚಪ್ಪ ತಿನ್ನನೆ ಜಾಸ್ತಿ ಆಯ್ತು ನಿಂಗೆ. ಬುರ್ಚಪ್ಪ ಯಾನ್ ಲಕ್ಕ ಬಂಡ. ಲಕ್ ಬಂದ ಲಕ್. ಹ್ಞೂ ಆಯ್ತಾ ಏತು ಸೀರದು ಎತ್ತಾರಿಗೆ? ಆಯ್ತಾ ಒಂದು ರೆಡ್ ಗೆತ್ತು ಕೂಡ ಆರ್ಡರ್ ಮಲ್ದೆ 10 ಡೇಸ್ ಬರ್ಪುಂಗೆ ನಾನ್ ದದ ನಾವೇನೇ ಬಿಡು ಅಂತೀವಿ. ಎಂಗ್ಲು ಸೀರೆ ಮಲ್ದಿನ ಆರ್ಡ್ರ್ ಮಲ್ದಿನ ಮತ್ತೆ ಮಾತಾಡಗ್ಲಿ ಇಷ್ಟ ಆತ ನಾಣ್ಲ ಅವು ಲಾಯ್ಕ್ ಉಂಡು ಅಂಚ ಅದು ಮಾತಾಡ ರವೇನೆ ಬೋಡು ಬನೊಂದು ಗಾನ ಸೊ ಅಂಚ ಪಂಡ ಇತ್ತೆ ಅಕ್ಲ ಒಂಜಿ ಕಾಸರಗೋಡು ನಾನೊಂಜಿ ದೂರ ಮಹಾರಾಷ್ಟ್ರ. ಓ ಈ ನಿಕ್ಲಿಂಗ್ ತುತ್ತನ ಮೂಲ ತಾಕ್ಲೆಗ್ ದಾಲ ಬರಕ್ ಬೋರ್ಚಿ. ಅಂದ್ ಆಡು ಆಂಡಲ ಎಂಕಲ ಆರ್ಡರ್ ಮಲ್ದಿನ ದೆಪ್ಪರಲ್ಲಿ. ಸ್ಕೂಟಿ ಅಂತ. ಅತ್ತ ಅವೇ ಬೋರ್ಡ್ ಬಂದಾಗ ಯಾನ್ ಸೇಲ್ ಮಲ್ಪುನ. ಅಂದ್ ಸರಿ. ಕಸ್ಟಮರ್ ಏರ್ ಬತ್ತೆ ಫಸ್ಟ್. ಅಂದ ಯಾನಂತ ಫಸ್ಟ್ ಆರ್ಡರ್ ಮಲ್ದಿನವು? ಅಂದ್ ನಿಕ್ಲೆಗೆ ಐಟ್ರೆ ಎರಡು ಸೀರೆ ಮಾತ್ರ. ಅಂದ ಅವು ಉಂಡತ ರೀಸ್ಟಾಕ್ ಉಂಡತ ಅವು ಹಾಂ. 10 ಡೇಸ್ ಲೈಕ್ ಹ್ಞೂ ಫಸ್ಟ್ ನೀನು ಮಂಡಳಿ ಬೇಗ ಬೇಗ ಪರ್ಚೇಸ್ ಮಲ್ಪು. ಅತ್ತ ತಾವು ಯಾನೆ ಕೊನೊಪಿನಿ ಯಾನೆ ಕೊನೊಪಿನಿ. ಕೂಡ ಕೇಂಡೇರು ಯಾನ್ ನನ್ನ ಬೊರ್ಚು ಬೊಕ್ಕ ಆರ್ಡರ್ ಆಯ್ತು ಬೊಕ್ಕ ಗೆಲ್ಲ ಆರ್ಡರ್. ಶಾರ್ಟೇಜ್ ಮಿನಿ ಅಂಡ ಬಂಗಾಪುಂಡು ಇಜ್ಜಿ ಬಂಡು. ಓಕೆ ಎಂಕುಲು ಇತ್ತೇಟ ಹೇಮಕ್ಕನ ಗಡ್ಡಿ ಇತ್ತ. ಸೊ ಎಂಕುಲು ಅಂಚಿನ ಮೇಲೆ ನಡ್ತೊಂದು ಇಲ್ಲದಾಡೆ ಮುಟ್ಟ ಬತ್ತ. ಡಾಕ್ಟ್ರ್ ಬಂತೇರು ವಾಕಿಂಗ್ ಮಲ್ಪಡೊಂದು ಅಂಚನೆ ಬರೀಕ್ ಬಲ ಅಂಚನೆ ಇದೆ ವಾಕಿಂಗ್ ಮಲ್ತೊಂದು ಪೋಂದುಲ್ಲ ಇಲ್ಲದಾಡೆ ಏರು ಬಯ್ಯಗ ಆಜ್ ಗಂಟೆ ಬರುವೇರು. ಮೆಲ್ಲ ಅಲ್ಪ ಬಯ್ಯಗ ಆಜಿ ಆಚರಣೆ ಇಲ್ಲಾಗ ಬರುವೇರು ಅಲ್ಪ ನೀರು ಬಾಡ್ರಂಡತೆ ಅಂಚಾದು ಎಂಗ್ಲ ಮೇಲಾನೆ ರತ್ನಾಕ ನಡೆ ಇಲ್ಲದಂಚಿ ಬತ್ತ. ಅಂತೊಲ್ಲ ಐತೆ ಅವಳು ಸೈಕಲ್ ಏರ ಸೈಕಲ್ ಬಾವ ಹಾಂ ಲಾಯ್ಕಂಡಿಕ್ ನಾನು ಅಂಚಿ ಮಿತ್ತು ಬೋರ್ಚಿ ಅವಳು ಬಿತ್ತು ಈ ಕಡೆ ಬತ್ತಿನಡೆ ರೋಡ್ ದಡೆ ಹಾಂ ಸಾನ್ವಿ ಅಕ್ಕನ ಸಾನ್ವಿ ಅಕ್ಕನ ನಮ್ಮ ಮೂಲೆ ಗೊಬ್ಬಡು ಮುಲ್ತುರ್ದಾಡೆ ಅಲ್ತಿರ್ದಿಡೆ ಸತೀಶ್ ಮಾಮನಡೆ ಮುಲ್ತುರ್ದು ಇಡೆ ಹಾಂ ಅಲ್ತಿರ್ದಿಡೆ ಲಾಯ್ಕಂಡ ಐಕೆ ಎಕ್ಕಡ ದಿಂಚ ಮೂಲ್ ಪೋಯಿ ಪೋಯಿ ಬನೊಂತೀನಿ. ಪೇರಾ ಸರಿನಾ ಪೇರು ಚಾ ಚಾದಿ ಪೆರಿಗೆ ರತ್ನಕ್ಕ ಎಂಕ್ಲೆಗ್. ಉಪಮಾನ್ ಪೋರತೆ ಮೂಲು ಏಕೆ ಮಾರಿ ಪೇರು ಊರಿಜಾ ಅತಿತ್ತೆ ಅವ್ಲು ಪೇರುಂಡ ದೈಟೀರೆ ತುಪ್ಪ ತೆಪ್ಪುಜಾರ ಹಾಂ ಕೊರ್ರಂಡತ ನಾನೇ ಒಂಜಿ ಪಾಲ್ ಎಕ್ಸ್ಟ್ರಾ ನೀರೆ ಪೇರಿಗೆ ಅತಿ ತುಪ್ಪ ನಿಗಲ್ ಮಾರುಜಾರ ಇದ್ದ ಅಂದ ಹೆಂಗ ತುಪ್ಪ ಇಷ್ಟ ಮಾರಾರ. ತುಪ್ಪಗೆ ರೇಟ್ಲ ಕಂಡಪಟ್ಟೆ ಜಾಸ್ತಿ ಅತಿ. ರತ್ನಕ್ಕ ಪಾಪ ಚಾಮಲ್ದ ಕೊರಿ ಚಾಲ ದೋಸೆ ಎಲ್ಲ ಕಾಯ್ದ ಕಜಿಪುಂಡು ಬಾರ್ ಶೊಕತ್ತನ್ ಕಾಯ್ದ ಕಜಿಪು ಇಂಥ ದೋಸೆ ಚಾಂತು ಓಹೋ ನಮ್ಮೆಲ್ಲ ನಮಗೆ ಏತಿತ್ತನಲ್ಲ ಏನು ರ್ಯಾಪಿಜ್ ಕಾಯ್ದ ಕಜಿಪು ಶೊಕಾತನ್ ಬೆಳ್ಮನ್ ಬರ್ತದೆ. ಫಸ್ಟ್ ಟೈಮ್ ನಾನು ಕಾಯ್ದ ಕಜಿ ತಿಂತೀನಿ. ಬೇರೆದಾಕು ಟೈಲ್ಸ್ ಪಾಡ್ನಕುಲು ಪೋಯಿರ್ ಸೊ ತೂಕ ಇನ್ನ ಮಲ್ದೇರ್ ಬಂದು ಅವೇ ಚುಚೂರು ಬೇಲೆಲ್ಲ ತೂವರೆ ಖುಷಿ ಆಪುಂಡು ದಾಯೆ ಪಂಡ ಐಟ್ ಉಪ್ಪುನ ಒಂಜಿ ಖುಷಿ ಅಂಚ ಏತ್ ಸಲಿ ತೂಂಡಲ ನಮಕ್ ಬುಡಿ ಅಂಚಾದ್ ನತ ನನ ಮೂಲೆ ಉಪ್ಪುನು ಆಂಡಲ ಬೇಲೆ ಒಂಜಿ ಪೋರೆ ಪರಿಯರೆ ಖುಷಿ ಆಪುಂಡು ತೂವರೆ ಏತ್ ಬೇಲೆ ಆಂಡ್ ಬಂದು. ಒಂಥರ ನಮಕ್ ಮನಸ್ಸಿಗೆ ಸಮಾಧಾನ. ఒక ಬೇಲೆ ಆಯ್ತು ನಮಗೆ ಬೇಜಾರಾಪುಂಡು, ಅಯ್ಯೋ ಮೊಕ್ಲು ಈತೆ ಮಲ್ತೀರ ಬೇಲೆ ಅಂತ. ಎಕಡೆ ಕಿಚನ್ ದಾಲ ಮುಟ್ಟುದಿಜ್ಜಾಂಡ್ ಇತ್ತೆ ತೂಪ ಇತ್ತೆ ತೂ ಪನ್ಪೆ ಈ ತಾಂಡ್ ಬಂದು. ಬಾಡಿ ಇಂಚ ಒಂಜಿ ಎತ್ತರ ಆಯ್ಜ ಮಾರ್ರೆ ಪೂರ ಮದೇವ್ರೆ ನಿಂಗೆ ಕಾಪುನ ಗ್ರಾನೈಟ್ ಮಾಡ್ತೀನಿ. ಸಿಂಕ್ಲ ಕುಲ್ಲತೆ ರೆಡಿ ಗೆತ್ತರ ಇಲ್ಲಕ ತೋಜುನು ಯಾನ್ ಉಪ್ಪುನು ಇತ್ತು ಕುದ್ಯ. ಕಲರ್ ಬ್ಲ್ಯಾಕ್ ಅತ್ತನ್ನ ಆ ಕಲರ್ ಅಂದೇ ಗೊತ್ತಾಪುಜಿ. ಅವು ಎತ್ತರ ಅಲ್ಲ ತೋಜು. ಛೆ, ಒಂಚೂರು ಕುದ್ದೆ ಬಾಡ್ತಲ್ಲಿ ಮಾರೆ ಅಡ ಒಂಚೂರು ತಿರ್ತಬಾರ್ದು. ನಾರ್ಮಲ್ ತೋಜಿನಾಗ ಕರೆಕ್ಟ್ ఉండವು, ಬಟ್ ಯಾನ್ ಎನ್ನ ಹೈಟ್ಗೆ ಫುಲ್ ಒಂದು ಆಂಡ್ ಎತ್ತರ ಆಂಡ್. ತುಲೆ ತೋಜ್ಪಾವೆ ತುಲೆ. ಇಡೇ ಉಂಟ ಜಸ್ಟ್ ಮಲ್ತ ಗೋಪಿ ಪೂರಲ ಇಂಕ ನೆಟೆ ಗ್ಯಾಸ್ there ಇಷ್ಟ ಈ ಪೊಸಿಷನ್ ದಯ ಪಂಡಂಡ ನೆಟೆ ಕಂಡಿ ಉಂಡು ಇಂಕ ಕಂಡಿ ತಲ್ಪ ಪಿದೈ ಓಪನ್ ಆದ ಇಷ್ಟ. ಯೋ ಎಂಗ ಬೋಡಿಗೆ ಲೋಕುಂಡ ಎಂಗ ಹೊರ ಹೊರ ಅಲ್ಕದ ಬುರಿಯೆ ಎಂಗ ಸ್ವಲ್ಪ ಶಬ್ದ ಇಲ್ಲ ಕಾಂಡು. ಇದು ಎತ್ತರ ಆಯ್ತಾ? ಹಿಂಗೆ ಎತ್ತರ ಆಯ್ತಾ ನೋಡ, ಹಿಂಗೆ ಎತ್ತರ ಎಲ್ಲ ಬಂದಿದ್ದೀನಿ. ಓ ನೆಕ್ ಕಾಂಕ್ರೀಟ್ ಪಾಡ್ರೆ ಇಜ್ಜೋಡು ಉಂಟಾ? ಬೆಡ್ ಇತ್ತು, ಟೈಲ್ಸ್ ಪಾಡ್ನಂಗೆ ಇರ್ಕೆ. ಬೆಡ್ ಬೆಡ್ ಪಾಡ್ರಂಡ? ಬೆಡ್ ಪಾಡ್ದು ಆತನ. ಆತನದೇ. ಟೈಲ್ಸ್ ಪಾಡ್ನಾಗ ಎತ್ತರವ ಪೊಯ್ಯ ಪಾಡ ಸಿಮೆಂಟ್ ಪಾಡ್ದು ಏರಕ್ಕೆ ಒಂಜಿ ಏರ್ಕೆ. ಆಗುಣತೆ ಅವು ಎಂಕೊಂದು ಎಂಕೆ ಎಂಕ್ ಇಂಚ ನಾರ್ಮಲ್ ತರಂಗ ಎತ್ತರ ಇಲ್ಲ ಗೊತ್ತೋಜು. ಅವೇ ಇಂಚ ಒಂತ ಮಿತ್ತು ಬರ್ಬೋದು. ಮಿತ್ತು ಬರ್ಪುಂಡು. ಮಿತ್ತು ಬರ್ಪುಂಡು. ಅವು ಎಂಕ್ ಯಾನ್ ಪನ್ಪಿನಿ ಎತ್ತರ ಅವು ಟೈಲ್ಸ್ ಪಾಡ್ನ ಸರಿ. ಸರಿ ಆಗುತ್ತೆ. ಈ ಕುದ್ದಿ ಆತ. ಅಂದವು ಎಂಕೆ ಕುದ್ಯತೆ ಅನ್ನು. ಇಜ್ಜಿ ಅವು ಈತು ಏರಿಕೆ ಬರ್ಪುಂಡು ಈತು. ಹ್ಞೂ ಈತು ಬರ್ಪುಂಡು. ಹಾಂ ಬರ್ಕೊಡದೆ. ಹಾಂ ಹಾಂ ಯಾ ನೀರು ಬರ್ಕೊಂಡು ನೀರಿನೊಟ್ಟಿಗೆ ಬೈದ್ವೆ. ಪಾಡ ಬೈದು ಪಡಿ ಇಟ್ಟು ಪೋಯ್. ಹಾಂ ಬೈದಾರಾ? ಕಲ್ಲು ಕಟ್ಟುಂತೀರಿ ಏನು ಅಂತೀರಾ? ಹಾಂ ಮೂಲು ಅರು ಅರು ಅಡೀನಿ ಅರು ಮಲ್ತೀನಿ. ಏನ ಬಾವೆಂಡುಗೆನಾ? ಓಕೆ ಇಂಕುಲ್ ಬೊಂಡ ಬರ್ರೆ ಬತ್ತ ಬೊಂಡ ಗಾನಗ್ ಬೊಂಡ ಬೋಡುಗೆ ಶ್ರವಣ ಮಾವೆಂಡು ಮೇ ಅಲ್ಲ ಅಲ್ಲ ಮೇಲೆ ಮಗನ್ ಪರ ಅವಳು ದೀದ್ ಬುರ್ಸಿತಾರೆ ಗಾನ ಇಂಚಿ ಬಲ್ಲ ಒಂಚೂರು ನೆಟ್ ನೆಟ್ ಬೊಂಡ ಮಸ್ತ್ ಉಂಟು. ಬಾವೆ ಬಾವೆ ಕಮ್ಮಿ ಉಂಟು. ಹಾ? ಗಾನ ಮುಲ್ತು ಲಗೆ ಬಾವೆ ಆ ಓಕೆನಾ ತಿನ್ನು ಲಾಯ್ಗುಂಡ. ಹಲೋ ಯಾ ಓಕೆನಾ ತಿನ್ನು ಆತೆ ಬರ್ಪಿ ಜಾಸ್ತಿ ಬರ್ಪುಜಿ ಬೇ. ಓಕೆ ಒಂದು ಮೂಲು ಬೆಂದರ್ದೀತೆ ಮುಲ್ಪ ಕಜ್ಜಿ ಪೊಂಚು ಬೆಚ್ಚ ಮಲ್ಪರ್ದೀಯ. ಎನ್ನ ಕಣ್ಣನಿ ಮನ್ಪಿನಿ ತರಬೇಲೆಂದು ಜೀದಿರ್ ಎನ್ನಲ ದಾಲ ಚಿರ್ಪಿರಿ ಪಂಡ ಅಂಚ ಇಂಚ ಪಾತೆರದಿತ್ತ. ಐಕ್ ಎನ್ನ ಕಣ್ಣನಿ ಮನ್ಪಿನಿ ನೋದನೆ ಅವ್ಲಾಂಡ ಪೊಸ ಇಲ್ಲಲಾಂಡ ಬಾಕಿಲ್ ಪಾರ್ದು ಜೆಪ್ಪುಗೆ. ಯಾನ್ ಯಾನ್ ಪಂಡೆ ಬಾಕಿಲ್ ಒಯ್ತು ಪುಡಪ್ಪೆ ಕೇಂಡ, ಬಾಕಿಲ್ ಒಯ್ತು ಪುಡಪ್ಪೆ ಅಂದ್. ಈರ್ ಬಾಕಿಲ್ ಬಾರ್ ಜೆತ್ತಂಡ ದಾನೆ ಏನ? ಓಕೆ, ಎಂಗ್ಲೆ ಫ್ರೂಟ್ಸ್ ಬೈದನಿನಿ ಉಂತನೆ ಬಚಂಗಾಯಿ, ಚಿತ್ತುಬಿಲಿ, ಪರಂದು ಪರಂದು ಸ್ವೀಟ್ ಬೈದನು. ಸೊ ಈತೆ ನನ್ನ ಈ ಬ್ಲಾಗ್ ನಾನು ಎಂಡ್ ಮಲ್ತೊಂದುಲ್ಲೆ. ಅವೇ ಟೈಲ್ಸ್ ಬೇಲೆ ನಲ್ಲ ಒಂಜಿ ಬುಧವಾರ ಗುರುವಾರ ಮುಟ್ಟ ಉಂಡ ಅಂದ್. ಪಂಡ ಸಿಟ್ ಔಟ್ ದಾನೆಕ್ ಸಿಟ್ ಔಟ್ ದಾನೆಲ್ಲ ಪೂರ ಪಾಡೋಡು. ಸೊ ಎಲ್ಲ ಮುಟ್ಟ ಒಂಜಿ ವಾರದ ಬೇಲೆ ಉಂಡು ನಾನು. ಆಯ್ತು ಅಭಿ, ಪೇಂಟ್ ದಕ್ಲೇನು ಬರ್ರೆ ಅಂತಾರಾ? ಪೇಂಟ್ ದಕ್ಲೇನು ಮೇಸ್ತ್ರಿ ಬೇಲೆ ಆತಿಜಿ ಅಂಚ ಪೇಂಟ್ ದಕ್ಲು ಬೊಕ್ಕ ಬರುವೆರು. ಓಕೆ, ಬ್ಲಾಗ್ನ ಎಂಡ್ ಮಲ್ತೊಂದುಲ್ಲೆ. ಇನಿ ಶುಕ್ರವಾರ ಭಜನೆ ಅವಡು ಗೊತ್ತೀಜಿ ನಿಂಗೆ ಶುಕ್ರವಾರ ಅಂದು. ಅಲ್ಪ ಪೋದೈಕನೆ ಗೊತ್ತಿನಿ ಶುಕ್ರವಾರ ಅಂದು. ಈ ಜನ ಬೇಗ ಬರ್ತದೆ ಭಜನೆ ಮಲ್ದೊಲಿ. ಈ ಬ್ಲಾಗ್ ನಾನು ಎಂಡ್ ಮಲ್ತೊಂದುಲ್ಲೆ. ಇನ್ನಿತ ಬ್ಲಾಗ್ ಇಷ್ಟ ನಮಗೆ ಲೈಕ್ ಕೊರ್ಲಿ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ನಮಸ್ತೆ.